ಪರವುರುಡಿತೆ ಏನ ಒಂದುಂಡು ಪನ್ನಡ ಯುದ್ಧ ಒಂದುಂಡು ಮಸ್ತ್ ಜನ ಬರ್ರೆಗಂದು ಟಿಕೆಟ್ಲ ಬುಕ್ ಮಲ್ತಿತ್ತಾರೆ ಆಗಲೇ ಬರ್ರೆ ಆ ಒಂದಿಜ್ಜಿ ನಿಕ್ಲೆಗೆ ದಾಲ ಒಂಜಿ ಜೀವಗು ಉಂದ ಒಂದಿಲಕ್ಕ ಹಾನಿ ಆ ಒಂದಿಲಕ್ಕ ಆ ದೇವರಡೆ ಎಂಕುಲು ಮಾತೆರ್ಲ ಮುಲು ಪ್ರಾರ್ಥನೆ ಮಲ್ತಂದುಲ್ಲ ಮಾತೆರ್ಲ ಕಾತುರೋಡು ಕಾತೊಂದುಲ್ಲೇರು ಈ ಒಂಜಿ ದೇವಸ್ಥಾನದ ವಿಡಿಯೋ ಅಂತುವರೆಗೆ ಇನಿ ಬತ್ತು ತೂವನಾಗ ಎಂಕ್ ಶಾಕ್ ಆಂಡ್ ಈತು ಪೂರ ಆತಂಡು ವಿಡಿಯೋ ತಗೊಂಡಿತ್ತಾಂಡ ಗೊತ್ತೊಂದಿತ್ತು ಜಿ ತೋಲಿ ಯಾನು ಕಡಲ್ದ ಬರಿಟುಲ್ಲೆ ಒಂದು ನಮ್ಮ ಸಸಿಟ್ದ ಪಡ್ಡೈ ಸೈಡ್ ರಟ್ಟಿನ ಮಲ್ಪುನು ಈ ಸದ್ಯೋಗಿಸ ನನ್ನ ಬಡಡಂ ಬಡಾರ್ ಪೋಡು ರಟ್ಟಿ ದಿನೊಟ್ಟು ಅಂದೆ ಹೊರೆ ಕಾಣಿಕೇನೆ ಬಾರಿ ಮಲ್ಲ ಉಂದಕ್ಕೆ ಏನ್ ಅನ್ಪೇರು ಕಟಾರ ಕಟಾರಗೆ ಮಲ್ಲ ಕಟಾರಲ್ಲ ಬೈದಳು ಇಂಕುಲು ಈ ಒಂಜಿ ಬ್ರಹ್ಮಕಲಶೋತ್ಸವಗ ಪ್ರತ್ಯಕ್ಷ ದರ್ಶಿಲ ಆ ಒಂದಿಲ್ಲ ಪನ್ಪಿನೇ ಒಂಜಿ ಖುಷಿತ ವಿಚಾರ ಪೂರ ಸಂಪೂರ್ಣ ಪೊಯ್ಯನ ಸಾಧಾರಣ 600 ಜನ ಸ್ವಯಂ ಸೇವಕರು ಕೆಲಸ ಮಾಡ್ತದ ಪೂರ ಮಣ್ಣನ್ನು ಸಮುದ್ರದ ಬದಿ ಇರ್ದು ಕವಂತದ್ದು ಪರ ಮಣ್ಣನ್ನು ದೆತ್ತದು ಹೊಸ ಪೊಯ್ಯ ಪಾಡ್ದಿ ನಾವು ಇತ್ತೆ ಪೋಯಿ ಎಂಗಲಿಗೆ ದೇವಸ್ಥಾನದ ಒಂಜಿ ಟೂರ್ ಮಲ್ಪವಾಡು ಓಕೆ ಎಸ್ ಮಾತೆರೆ ಗ್ಲಾಸ್ ಮೇಲೆ ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ತೂವೊಂದುಲ್ಲರು ಯಾನ ಇನಿ ಓಲುಲ್ಲೆ ಪಂಡದು ಯಾನ ಇನಿ ಶ್ರೀ ಭಗವತಿ ದೇವಸ್ಥಾನ ಸಸಿಟ್ಲುಡುಲ್ಲೆ ಮುಲ್ತ ಬ್ರಹ್ಮಕಲಶೋತ್ಸವದ ದಿನ ಕೈತಲ್ ಬತ್ತಂಡು ಮಾರ್ಚ್ 4 ಮಾರ್ಚ್ 2 ತಾರೀಕು ಮುಟ್ಟ ಬ್ರಹ್ಮಕಲಶೋತ್ಸವದ ಒಂಜಿ ಸಂಭ್ರಮಾಚರಣೆ ಉಪ್ಪುಡು ಆಡ್ಬಾಕ 2 ತಾರೀಕು ದಾನಿ ಬ್ರಹ್ಮಕಲಶೋತ್ಸವ ಉಪ್ಪುಂಡು ಇನಿ ಸುರುತ ದಿನ ಮಾರ್ಚ್ 4 ಎಂಕುಲು ಈ ದೇವಸ್ಥಾನಕ್ಕೆ ಬೈದ ಇನಿತ ದಿನ ಹೊರೆ ಕಾಣಿಕೆ ಉಂಡು ಹೊರೆ ಕಾಣಿಕೆ ಮೆರವಣಿಗೆದ ಒಟ್ಟುಗು ಬ್ರಹ್ಮಕಲಶೋತ್ಸವದ ಒಂಜಿ ಪೂಜಾ ವಿಧಿ ವಿಧಾನ ಏನು ಉಂಡು ಅವು ಮಾತ ಶುರುವಾಗುಂಡು ಅಂಚದ ಎಂಕುಲು ಕಾಂಡೆ ಬೇಗ ಬೈದ ಎಂಕಲಿಗೆ ಒಂಜಿ 10 ಗಂಟೆ ಇರ್ದು 12 ಗಂಟೆ ಮುಟ್ಟ ಮುಲ್ಪ ದೇವಸ್ಥಾನದ ಅಂಗನೋಡು ಭಜನಾ ಕಾರ್ಯಕ್ರಮ ಇತ್ತು ಅಂಚದ ಎಂಕನ ಮಂಡಳಿದಾಗಿ ಮಾತ ಬರ್ತದೆ ಭಜನಾ ಕಾರ್ಯಕ್ರಮ ಪೂರ ಮಲ್ಪೆರೆಗುಂಡು ಅಂಚದಿಸೆ ಭಜನಾ ಕಾರ್ಯಕ್ರಮ ಮಲ್ಪೆರೆ ಪೋಂದುಲ್ಲ ಬಲೆ ಇತ್ತೆ ಭಜನಾ ಕಾರ್ಯಕ್ರಮ ಎಂಕನ ಮುಗಿಂಡು ತುಲೆ ದೇವಸ್ಥಾನದ ಎದುರ್ದ ಬಾಗೋಡು ಮಸ್ತು ಮಲ್ಲ ಒಂಜಿ ಚಪ್ಪರದಲಕ್ಕ ಪಾರ್ದೇರು ಅಲ್ಪ ಕುಲ್ಲುದು ಎಂಕಲೆ ಭಜನೆ ಬಂದಿರ್ತಾರೆ ಆ ಭಜನಾ ಕಾರ್ಯಕ್ರಮ ಕಾಂಡಿರ್ದು ಬಸ್ಸಿನ ಬಯ್ಯ ಮುಟ ನಡತೊಂದು ಉಪ್ಪುಣಿಗೆ ಆಡ್ಬೇಕ ಬಯ್ಯರ್ದು ಬಕ್ಕ ಒಂಜಾತ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ನಡಪೆರಗುಂಡು ತುಲೆ ಎತ್ತು ಶೋಕದ ಒಂದು ಎಂಟ್ರೆನ್ಸ್ ಮಲ್ದೇರು ಶ್ರೀ ಕ್ಷೇತ್ರ ಸಸಿಟ್ಲು ಬ್ರಹ್ಮಕಲಶೋತ್ಸವ ಪಂಡದು ಸುಸ್ವಾಗತ ಮಾತೆರೆಗ್ಲ ವೆಲ್ಕಮ್ ಬಂದು ಬರೀತಾರೆ ನಿಕುಲು ಈ ದೇವಸ್ಥಾನದ ವಿಡಿಯೋ ತೂದುಪರೆ ಅಪ್ಪಗ ದೇವಸ್ಥಾನದ ಬೇಲೆ ಒಂದು ಇತ್ತಂಡು ಅಲ್ಪ ಕಲ್ಲು ಪೊಯ್ಯದ ರಾಶಿ ಮಾತ ಇತ್ತಂಡು ಅಂಡ್ ಇತ್ತೆ ಸಂಪೂರ್ಣ ಆದ ದೇವಸ್ಥಾನ ಬ್ರಹ್ಮಕಲಶೋತ್ಸವಕ್ಕೆ ತಯಾರಿ ಆತಂಡು ತೂವಲಿ ಬಾರಿ ಪೊರ್ಲಾತನ ನಾನು ಈ ದೇವಸ್ಥಾನ ಎಂಚ ಆತಂಡು ಪನ್ಪಿನವೆಲ್ಲ ಈ ಒಂದು ವಿಡಿಯೋ ನಿಗಲ್ಲಿ ತೋಜದ್ ಕೊರೆಗಲ್ಲ ಇತ್ತೆ ಪೋಯಿ ಎಂಗಲ್ಲಿಗೆ ಪ್ರಸಾದ ಕೊರ್ಪೇರಿಗೆ ಬಲೆ ಇತ್ತೆ ಪ್ರಸಾದ ಪೂರ ಗೆತೊಂಡ ಇತ್ತೆ ತುಲೆ ಹೊರೆ ಕಾಣಿಕೆದ ಒಂಜಿ ಮೆರವಣಿಗೆ ದಾದ ಉಂಡ ಅವು ಪಾವಂಜಿ ದೇವಸ್ಥಾನರ್ದು ಪಿದರ್ದು ಪಡ್ಡೈಗಾದ ಬರೋದುಂಡು ಇತ್ತೆ ನಮ್ಮ ಪೋಯಿ ಸುರೂಕು ಹೊರೆ ಕಾಣಿಕೆದ ಒಂಜಿ ಮೆರವಣಿಗೆ ತೂಕ ಅವು ಹೊರೆ ಕಾಣಿಕೆದ ಒಂಜಿ ಮೆರವಣಿಗೆ ದೊಟ್ಟುಗು ನಮ್ಮ ದೇವಸ್ಥಾನಕ್ಕೆ ಬತ್ತದು ಬೊಕ್ಕ ಯಾನು ದೇವಸ್ಥಾನ ಎಂಚ ಬದಲಾತಂಡು ಒಂದು ಪೂರ ಜಾಗೆ ಸುರುಕು ಎಂಚ ಇತ್ತಂಡು ಇತ್ತೆ ಎಂಚ ಆತನ ಪನ್ಪಿನೇ ನಾನು ಸಂಪೂರ್ಣವಾದ ನಿಗಳಿಗೆ ಮಾಹಿತಿ ಕೊರೆಗುಲ್ಲೆ ಇತ್ತೆ ಪೋಯಿ ಹೊರೆ ಕಾಣಿಕೆದಡಿಗೆ ತೋಲಿ ಯಾನು ಕಡಲ್ದ ಬರಿಟುಲ್ಲೆ ಒಂದು ನಮ್ಮ ಸಸಿಟ್ದ ಪಡ್ಡೈ ಸೈಡ್ ದುಂಬುಪುರ ಎಂಕುಲು ಅಲ್ಪ ಬ್ರಿಡ್ಜ್ ಇತ್ತಜಿ ಸಸಿಟ್ಟದ ಬ್ರಿಡ್ಜ್ ಇತ್ತಜಿ ಅಪ್ಪಗೆ ಎಂಕುಲು ಮುಕ್ಕೊರ್ದು ಬಸ್ಸದು ಬತ್ತದು ದೇವಸ್ಥಾನಕ್ಕೆ ಪೋಂದಿತ್ತ ನಡವಳಿ ಉತ್ಸವ ಪುರ ತೂವೆರೆಗೆ ಆಯ್ಡ ಬಕ್ಕ ಒಂಜಿ 2014 ಬೊಕ್ಕ ಅಲ್ಪ ಬ್ರಿಡ್ಜ್ ಆಯ್ಬಕ್ಕ ಎಂಕುಲು ಹಳೆಂಗಡಿ ಇಡ್ದು ಜತ್ತದು ಈ ಒಂಜಿ ದೇವಸ್ಥಾನಕ್ಕೆ ಬರೋನಿತ್ತ ಇತ್ತೆ ಹೊರೆ ಕಾಣಿಕೆದ ಶಬ್ದಕ್ಕೆ ಏನೊಂದುಂಡು ಅಬ್ಬರಡು ಬರೋನುಂಡು ಆಯ್ಬಕ್ಕ ಮುಲ್ಪ ತೂವಲಿ ಎಲ್ಲೆಂಜಿ ಗಂಗಾರತಿ ನಮ್ಮ ಮೂಲೆ ಉಪ್ಪುನು ಚಕ್ರವರ್ತಿ ಸೂಲಿಬೆಲೆ ಮೇರ್ನ ನೇತೃತ್ವಡು ಗಂಗಾರತಿಲ ನಡೆಪೆರೆಗೊಂಡು ಆ ಒಂಜಿ ಪುಣ್ಯ ಕಾರ್ಯಕ್ರಮ ಮೂಲೆ ಆವೆರೆಗುಪ್ಪುನು ಐತ ಆಪೆದ ಮರ್ಗಿಲ್ಡು
ದೇವಸ್ಥಾನ ಉಂಡು ಪೂರಗೆಲ್ಲ ರೆಡಿ ಆದಿಸಿದೇರು ಮುಲ್ಪ ತೋಲಿ ಡೆಕೋರೇಷನ್ ಬಾರಿ ಲೈಕ್ ಮಲ್ದೇರು ಒಂದು ನಮ್ಮ ಪಡ್ಡೈಗೆ ಪೋರೆಗೊಂಜಿ ಸ್ವಾಗತ ಗೋಪುರದ ಲಕ್ಕ ಮಲ್ದೇರು ತುಲೆ ಏತು ಶೋಕ ಆತಂತಲೆ ಪೊಂಜೋನಗಲ್ ಪೂರಗಿಲ್ಲ ಕಲಶ ಪತ್ತೊಂದು ತಯಾರಾದ ಉಂತುದೇರು ಅಡ್ವಕ್ಕ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಗಲ್ ತಿಕ್ಕೇರಿ ಎಂಕುಲಿರ್ನ ವೀಡಿಯೋ ತುಪ್ಪ ಒಂದೊಂದು ತುಲೆ ಹೊರೆ ಕಾಣಿಕೆ ಬರೋನುಂಡು ಈತ ನಮ್ಮ ಬಾರಿ ಗರ್ದಿಡು ಅವು ಎಂಚ ಬರೋನುಂಡು ಅದೇ ಗರ್ದಿಡು ನಮ್ಮ ಆ ಒಂದು ಹೊರೆ ಕಾಣಿಕೆನ ಸ್ವಾಗತ ಮಲ್ಪುಗ ಎಸ್ ಈತ ತೂವಲಿ ಟ್ಯಾಬ್ಲ ಪುರ ಬರೋನುಂಡು ಬರ್ಲಿ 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 ತಂಪಲ್ಬ್ಲಿ ಅಮ್ಮ ತಂಪಲ್ಬ್ಲಿ ಅಮ್ಮ ತುಲಿ ವಿಡಿಯೋ ಉಂಡಲ್ಲು ಮೇರೆ ಪೂರ ಅಟ್ಟಿಲ್ ಮಲ್ಪುನು ಈ ಸದ್ಯೋಗಿಸ ನನ್ನ ಬಡಡಮ್ಮಡ ಅರ್ಪಡು ರಡ್ಡಿ ದಿನೊಟ್ಟು ಬಡಡಮ್ಮಡದ ವಿಡಿಯೋ ರೆಡಿ ಆತಂಡು ಬರೋನುಂಡು ವೇಟ್ ಉಂಡು ಮನೀಶ್ ಬಾಯ್ ಒಂದು ಸೆಲೆಬ್ರಿಟಿ ಬರೋದಿಲ್ಲೇರು ನಮ್ಮ ಮನೀಶ್ ಬಾಯ್ ನಡ್ತೀನಿ ಮನೀಶ್ ನಡ್ತೀನಿ ಮುಲ್ತಿರ್ಬೇಕನ ಅಂದು ಅಲ್ತರ್ದೆ ಬುಕ್ ಕೊಡ್ದೆ ಹಾ ವಿಷಯ ಟ್ರೈನಲ್ಲಿ
ತೋಲಿ ನಮ್ಮ ಭಗವತಿ ತೀಯ ಸಮಾಜ ಉದ್ಯಾವರ ಘಟಕದ ಒಂಜಿ ಹೊರೆ ಕಾಣಿಕೆ ನನಲ ಬರೊಂದೆ ಉಂಡು ಮಸ್ತ್ ಸರಿ ಐತ ಪಿರವುಡು ಕಾಪುದೊಂಡು ಅಂಚನೆ ಮಸ್ತ್ ಕಡೆತ ಒಲ್ತ ಇಜ್ಜಂದಿಜ್ಜಿ ಇತ್ತೆ ತೂವಲಿ ಜನ ಸಾಗರ ಒಟ್ಟಾತನ ಅಂಚನೆ ಹೊರೆ ಕಾಣಿಕೆ ಎಲ್ಲ ಮಸ್ತ್ ಸಮಾಜದಾಗ ಕೊಡ್ತೀರಿ ಕೇವಲ ಭಗವತಿ ಸಮಾಜದಾಗ ಅತ್ತ ಅಂದೆ ಮಸ್ತ್ ಸಮಾಜದಾಗ ಹೊರೆ ಕಾಣಿಕೆ ಬೈದನೆ ಇತ್ತೆ ಒಂದು ಪೂರ ಹೊರೆ ಕಾಣಿಕೆ ಪೋದು ನಮ್ಮ ಉಗ್ರಾಣಡು ಪೂರ ಹೊರೆ ಕಾಣಿಕೆ ಇದೆ ಜಪಡ ಬೇರೆ ನಮ್ಮ ಉಗ್ರಾಣದಂಚಿ ಪೋಯಿ ಬಲೆ ಸುರುಕು ನಮ್ಮ ಉಗ್ರಾಣ ತೂದು ಬರ್ಕ ಇತ್ತೆ ತೂವಲಿ ಉಗ್ರಾಣ ಕೊಂಚ ಬಾರಿ ಪೊರ್ಲುದ ಪುದರ್ ಕೊಡ್ತಾರೆ ಸಪ್ತದ್ವೀಪ ಉಗ್ರಾಣ ಬಂದದ್ದು ನಮ್ಮ ಹೊರೆ ಕಾಣಿಕೆ ಬೈದಿನ ಮಾತ ವಸ್ತುಲೇನಿ ಈ ಒಂಜಿ ಉಗ್ರಾಣದ ಉಲೈಡ್ ಶೇಖರಣೆ ಮಲ್ತೊಂದಿದ್ದಾರೆ ಇತ್ತೆ ಉಗ್ರಾಣ ಎಂಚ ಒಂಜಿ ತಯಾರಿ ಮಲ್ದೇರು ಪಂದು ತುಕ್ಕ ಬಲೆ ಉಲೈ ಪೋಯಿ ತುಲೆ ಮುಲ್ಪೊಂಜಿ ದೇವೆರೆಗ್ ಪೂಜೆ ಮಲ್ಪೆರೆಗ್ ಬೋಡದು ಸಪ್ತದ್ವೀಪ ಉಗ್ರಾಣ ಪನ್ಪಿನ ಒಂಜಿ ದೇವೇರ್ನ ಒಂಜಿ ಗುಡಿತಲಕ್ಕ ಮಲ್ದಿರ್ತಲೆ ಭಾರಿ ಶೋಕ ಆತಂಡು ಒವೇ ರೀತಿದ ಎಲ್ಲೆಂಜಿ ಮುಟ್ಟ ನಮ್ಮ ಬ್ರಹ್ಮಗಾಲ ಶಾನ ಮುಟ್ಟ ಒವೇ ರೀತಿದ ಕುಂದು ಕೊರತೆ ಬರ್ರೆ ಬಲ್ಲಿ ಪನ್ಪಿನ ಒಂಜಿ ಉದ್ದೇಶವರ್ದು ಇವಂಜಿ ಭಾರಿ ಪೊರ್ಲುದ ಒಂಜಿ ದೇವೇರ್ನ ಒಂಜಿ ಸನ್ನಿಧಾನ ಮಲ್ದೇರು ಭಾರಿ ಪೊರ್ಲಾತಂಡು ಇತ್ತೆ ತುಕ ನಮ್ಮ ಓವೋ ಆಹಾರ ಪದಾರ್ಥನು ಓಲೋಲು ಶೇಖರಣೆ ಮಲ್ತೊಂದುಲ್ಲೇರು ಪನ್ಪಿನೇನು ತುಕ ಬಲೆ ಸುರುಕು ತುಲೆ ಒಂಜಿ ತುಲೆ ಒಣಸು ಮಲ್ಪೆರೆಗ್ ಬೋಡದು ಪ್ಲೇಟಲ್ಲೇನು ಆತು ಅಚ್ಚು ಕಟ್ಟಾದ ಜೋಡಣೆ ಮಲ್ದೇರು ಅಂಚೆನೆ ಈಪೇಲ್ದ ಮರ್ಗಿಲ್ದು ಬತ್ತಾರ ನಿಗಲು ಅರಿ ತುಲೆ ಅರಿನ ಶೇಖರಣೆ ಮಲ್ಪೆರೆಗಂದೆ ತುಲೆ ಒಂಜಿ ಬಾರಿ ಪೊರ್ಲುದ ಜಾಗೆ ತಯಾರಿ ಮಲ್ತಿದ್ದೇರು ನಮ್ಮ ಸ್ಟೀಮ್ ರೈಸ್ ತೋಲಿ ಅಂಚಿ ಪೋಯಿ ಇತ್ತೆ ಇಂಚಿದ ಮರ್ಗಿಲ್ದು ಎರಡ ಅರಿತ ಐಪೆಲ್ದ ಮರ್ಗಿಲ್ದು ನಮಕ್ ತಾರೈ ಇಂಚಿಡು ಚೊಪ್ಪು ಉಪ್ಪುನಲ್ಲ ಉಂಡು ಅಂಚನೆ ಚೊಪ್ಪು ದಾಂತಿನಲ್ಲ ತಾರೈತದೆ ಅಡ್ಬಕ್ಕೆ ಇಂಚಿ ಬತ್ತಾರನ್ನಾಡ ಚಾತಪೊಡಿ ತುಲೆ ಚಾತಪೊಡಿ ಬೋಡಾಂಡ ಚಾತಪೊಡಿ ಅಡ್ಬಕ್ಕ ಕಾಫಿ ಹುಡಿ ಅಡ್ಬಕ್ಕ ನಮ್ಮ ಬಾದಾಮ್ ಮಿಕ್ಸ್ ತೂವಲಿ ಅಡ್ಬಕ್ಕ ಮುಲ್ಪ ಲಂಚನೆ ಚಾತಪೊಡಿ ಮುಲ್ಪ ಜ್ಯೂಸ್ ಅತೆ ಏನಡಲ್ಲ ಜ್ಯೂಸ್ ಫ್ರೂಟ್ ಜ್ಯೂಸ್ ಅಡ್ಬಕ್ಕ ಒಂದು ಏಲಕ್ಕಿ ಮುತ್ತುವಲಿ ಮುಲ್ಪೂರೇಕ್ಲ ಬೋರ್ಡ್ ಉಂಡು ಅಡ್ಬಕ್ಕ ಬಾದಾಮಿ ಉಂಡು ಅಡ್ಬಕ್ಕ ಗೇರು ಬೀಜ ಅಡ್ಬಕ್ಕ ದ್ರಾಕ್ಷಿ ಅಡ್ಬಕ್ಕ ತುಪ್ಪ ತೆಂಗಿನ ಎಣ್ಣೆ ಪೂರ ವ್ಯವಸ್ಥಿತವಾದ ಮಲ್ದೇರು ಜನಕುಲ್ ಬತ್ತದ ಅಲ್ಪ ಅಲ್ಪ ತೀರ್ನಾಂಡು ಮುಲ್ಪ ಎಣ್ಣೆ ಉಂಡು ರಿಫೈನ್ಡ್ ಆಯಿಲ್ ಅಡ್ಬಕ್ಕ ಬೆಲ್ಲ ಮುಲ್ಪ ತೋಲಿ ದೀಪದ ಎಣ್ಣೆ ಅಡ್ಬಕ್ಕ ಎಂಕ್ ಮುಲ್ಪ ಸಕ್ಕರೆ ಅಡ್ಬಕ್ಕ ಒಂದೇನೆ ಉರ್ದಬೇಳೆ ಮೆತ್ತೆ ನನ್ನೆಲ್ಲ ಬರೊಂದೇ ಉಂಡು ಉಗ್ರಾಣ ಜಿಂಜಿ ಬಗ್ಗೆ ಎಂಚೊಪ್ಪುಣಂದೆ ಅಂತ ತೋಜವೆ ಆಪೆಲ್ದ ಮರ್ಗಿಲ್ಡು ತರಕಾರಿದ ಉಂಡು ನಮ್ಮ ತರಕಾರಿ ತುಲೆ ಇಂಚಿಡು ಬೊಂಡ ಉಂಡು ಬೊಂಡದ ಒಂದು ತೋರಿ ಶೇಖರಣೆ ಮಲ್ಪನ ಜಾಗ ಆಡ್ಬೇಕ ಮುಲ್ಪ ಒಂದು ಜಾತ್ ತರಕಾರಿಲೇನು ಶೇಖರಣೆ ಮಲ್ದೇರು ಮುಲ್ಪ ತೂವಲಿ ನಮ್ಮ ಬಟಾಟೆ ಆವಡು ಟೊಮೆಟೊ ಆವಡು ಪರ್ಂದು ಆಡ್ಬೇಕ ಕುಂಬುಡ ಪೂರ ಉಂಡು ತೌತೆ ಗುಜ್ಜೆ ಆಡ್ಬೇಕ ಗುಳ್ಳ ಆಡ್ಬೇಕ ಪೂರ ಉಂಡು ಏನ ತರಕಾರಿ ಬೂಡ ಮಾತಲ ಉಂಡು ನನ್ನೆಲ್ಲ ಬರೋದುಂಡು ಇತ್ತೆ ಕಂಪ್ಲೀಟ್ ಬತ್ತಿ ಬೊಕ್ಕ ಈ ಒಂಜಿ ಉಗ್ರಾಣದ ಚಿತ್ರಣ ಎಂಚ ಒಪ್ಪುಂಡು ಪನ್ಪಿನ ಎಲ್ಲ ಅಂತ ಜೊತೆ ಗೊರಗಿಲ್ಲ ಓಕೆ ತೂವಲಿ ಉಗ್ರಾಣ ನನ್ನೆಲ್ಲ ಆ ಒಂದೇ ಉಂಡು ಅನ್ಲೋಡ್ ಮಲ್ತೊಂದುಲ್ಲೇರು ಪೂರ ಆಹಾರ ಪದಾರ್ಥಲೇನು ಐತ ಇಪೇದ ಮರ್ಗಿಲ್ಡು ನಮಕ್ ಒಣಸದ ವ್ಯವಸ್ಥೆ ಮಲ್ತಿದ್ದೇರು ಇತ್ತೆ ಮಧ್ಯಾಹ್ನದ ಒಣಸ್ಗೆ ಪೂರ ಭಕ್ತಾದಿಮಾನಿಲ್ಲ ಬತ್ತದು ಒಣಸದ ಒಂಜಿ ಪ್ರಸಾದದ ಉಂಡು ಅವೇನು ಸ್ವೀಕಾರ ಮಲ್ತೊಂದುಲ್ಲೇರು ಇತ್ತೆ ನಮ್ಮಲ್ಲ ಒಣಸ್ ಮಲ್ಪುಗ ಆತ್ನ ಇಟ್ಟ ಮುಲ್ಪ ಉಗ್ರಾಣ ಬರ್ತಿ ಅದು ಪೋಡು ಆಡ್ಬೇಕೇನು ಉಗ್ರಾಣದ ಉಲೈದ ಚಿತ್ರಣನ ನಿಗಲಿಗೆ ತೋಜವೆ ಪೋಯ್ ಎಕ್ಕಡೆ ತೂವಲಿ ಉಗ್ರಾಣ ಪೂರ್ಣ ಆದಿತ್ಯಜಿ ಒಂಜಿ 4 ಗಾಡಿದ ಮಾತ್ರ ಆಹಾರ ಪದಾರ್ಥನು ಶೇಖರಣೆ ಮಲ್ದಿತ್ತಾರೆ ತೆಂಗಳು ಒಣಸಾದ ಪೂರ ಬತ್ತ ಗೀತ ಗಂಟೆ ಮೂಜಿ ಗಂಟೆ ಆತಂದು ಏತು ಪೂರ ಸಂಗ್ರಹ ಆತನಂದು ತೂಕ ಬಲೆ ತುಲೆ ಮುಲ್ಪ ಬೊಂಡದ ತೂವಲಿ ಎಕ್ಕಡೆ ಏತಿತ್ತು ನಿ ತೇತಾತಂಡು ಟೊಮೆಟೊ ರಾಶಿ ಬೂರ್ದುಂಡು ಅಂಚನೆ ತರಕಾರಿಲ್ ಪೂರ ತುಲೆ ಮಸ್ತ್ ಒಂಜಿ ಹೊರೆ ಕಾಣಿಕೆ ಬೈದ್ರು ನನ್ನಲ್ಲ ತೋಕೂರು ದೇವಸ್ಥಾನದಲ್ಲ ಎಲ್ಲ ಬರ್ರೆ ಉಂಡುಗೆ ಅಂಚನೆ ಬಪ್ಪನಾಡು ದೇವಸ್ಥಾನದ ಆಜಿ ತಾರೀಖದಾನಿ ಬರ್ರೆ ಉಂಡುಗೆ
ಅಂಚಾದ್ ನನಾಲ ಹೊರೆಕಾಣಿಕೆ ಮಸ್ತ್ ಬರ್ರೆ ಉಂಡು ತುಲೆ ಬಜ್ಜಿ ಬಜ್ಜಿ ನಮ್ಮ ತರಕಾರಿ ಬರ ಉಂಡು. ಬೆಲಕಾಯ್ದ ರಾಶಿ ತುಲೆ ಗುಜ್ಜೆ ಗುಜ್ಜೆ ಗುಜ್ಜೆದ ರಾಶಿ ತುಲೆ ಗೆಂದಲಿ ಬೊಂಡ ಅರಿತ ಮುಡಿ ಅಂಚೆನೆ ತೂವಲಿ ಬಾಜರಲ್ಲ ಮಸ್ತ್ ಬೈದಳು ನಮಕ್ ಹೊರೆಕಾಣಿಕೆದ ರೂಪೊಡು ಬಾಜನೆಲ್ಲ ಕೊಡ್ತೇರು ತುಲೆ ಮಲ್ಲ ಉಂದುಲ ಉಂದೆ ಅಂದೆ ಹೊರೆಕಾಣಿಕೆನೆ ಬಾರಿ ಮಲ್ಲ ಉಂದೆಗೆ ಏನ್ ಅನ್ಪೇರು ಕಟಾರ ಕಟಾರಗೆ ಮಲ್ಲ ಕಟಾರೆಲ್ಲ ಬೈದಳು ಅಂಚೆನೆ ಅರಿತ ರಾಶಿ ಉಂಡು ಎಕಡೆ ತೂವನಾಗ ಒಂಜಿ ಪತ್ತಗೋಣಿತ್ತಿನ ತೋಜೋಡು ಇತ್ತಲೆ ಅರಿತ ರಾಶಿ ಉಂಡು ಸ್ಟೀಮ್ಡ್ ರೈಸ್. ಓಕೆ ಇತ್ತೆ ಮುಲ್ಪ ತೂವಲಿ ಬೆಲ್ಲದ ರಾಶಿ ಉಂಡು ಮುಲ್ಪ ಗೇರು ಬೀಜ ದ್ರಾಕ್ಷಿ ನಮ್ಮ ಡ್ರೈ ಫ್ರೂಟ್ಸ್ ಮಾತ ಬಾದಾಮಿ ಏಲಕ್ಕಿ ರಾಶಿ ಬೈದಂತಲೆ ಬೆಲ್ಲ ತುಲೆ ತುಲಿ ಜನಕಲ್ನ ಒಂಜಿ ಪ್ರೀತಿ ನಮ್ಮ ಈ ಒಂಜಿ ಹೊರೆಕಾಣಿಕೆದ ರೂಪೋಡು ನಮ್ಮ ತೂವಲಿ ಜನಕಲಿಗೆ ನಮ್ಮ ಒಂಜಿ ಭಗವತಿ ಅಪ್ಪೆ ಭಗವತಿನ ಮಿತ್ತುಪ್ಪು ನಂಚಿತ್ತಿನ ಒಂಜಿ ನಂಬಿಕೆ ಅದು ಪಡು ಒಂಜಿ ಪ್ರೀತಿ ಅದು ಪಡು ತೂವಲಿ ಓಲ್ ತೂಂಡಲ ನಿಗಲಿಗೆ ಉಗ್ರಣ ನಿಲಿಕ್ಕೆ ಆತಂಡು ನನ್ನ ಒಂತೆ ಜಾಗ ಉಂಡು ಅವಲ ಒಂಜಿ ನನ್ನ ಎಲೆಂಜಿ ಬ್ರಹ್ಮಕಲಶವರದ ದುಂಬು ಪೂರ ಭರ್ತಿ ಆಪುಂಡು ಬ್ರಹ್ಮಕಲಶವರ ದುಂಬತ್ತಿ ಇನಿ ಬಯ್ಯ ಮುಟ್ಟನೆ ಪೂರ ಭರ್ತಿ ಆಪಿನ ಸಾಧ್ಯತೆ ಎಲ್ಲ ಉಂಡು ಫುಲ್ ಆತಂಡು ಮಸ್ತ್ ಖುಷಿ ಆವೊಂದುಂಡು ನೆಂತುವೆರೆಗ್ ಎಂಕಲ್ನ ಒಂಜಿ ಎಂಕುಲು ಉಪ್ಪುನ ಅಂಚಿತ್ತಿನ ಒಂಜಿ ಸಮಯ ಉಂಡು ಪಂಡ ಎಂಕುಲು ಈ ಒಂಜಿ ಬ್ರಹ್ಮಕಲಶೋತ್ಸವಗ್ ಪ್ರತ್ಯಕ್ಷ ದರ್ಶಿಲ ಆ ಒಂದುಲ್ಲ ಪನ್ಪಿನ ಒಂಜಿ ಖುಷಿತ ವಿಚಾರ. ಈ ಒಂಜಿ ವಿಡಿಯೋ ನಾನು ಏನಕ್ಕೆ ಮಲ್ತಂದುಲ್ಲ ಅಂತ ಪಂಡ ಇತ್ತೆ ಊರ್ದಾಗಲ್ ಬತ್ತು ಉಪ್ಪೇರು ನಮ್ಮ ಕುಡ್ಲದಾಗ್ಲ ಅದು ಪಡು ಉಡುಪಿದಾಗ್ಲ ಅದು ಪಡು ಬತ್ತದ ಈ ಒಂಜಿ ಸಂತೋಷೋಡು ಭಾಗವಹಿಸವೇರು ಆಂಡ ಪರವೂರುಡು ಉಪ್ಪುನಕಲ್ ಪರವೂರುಡಿತ್ತೆ ಏನ ಒಂದುಂಡು ಪನ್ನಡ ಯುದ್ಧ ಒಂದುಂಡು ಯುದ್ಧ ಆಪಿನಂಚಿತ್ತಿನ ಪಟ್ಟು ಸುಮಾರು ಜನ ಎಂಗು ಗೊತ್ತಿಪ್ಪಲಕ್ಕಡು ಮಸ್ತ್ ಜನ ಬರ್ರೆಗಂದು ಟಿಕೆಟ್ಲ ಬುಕ್ ಮಲ್ತಿತ್ತಾರೆ ಆಗಲೇ ಬರ್ರೆ ಆ ಒಂದಿಜ್ಜಿ ಅಗುಲ್ ಪೂರ ಈ ಒಂಜಿ ವಿಡಿಯೋಸ್ ತೂಲೆ ನಿಕಲೆಗ ಆ ದೇವರ ಒಂಜಿ ಆಶೀರ್ವಾದ ಪಡು ನಿಕಲೆಗೆ ದಾಲ ಒಂಜಿ ಜೀವಗು ಉಂದಾ ಒಂದಿ ಲಕ್ಕ ಹಾನಿ ಆ ಒಂದಿ ಲಕ್ಕ ಆ ದೇವರಡೆ ಎಂಕುಲ್ ಮಾತೇರ್ಲ ಮೂಲ ಪ್ರಾರ್ಥನೆ ಮಲ್ತಂದಿಲ್ಲ ಐಕ್ ಬೋಡದೆ ಯಾನ್ ಈ ಒಂಜಿ ವಿಡಿಯೋ ಮಲ್ತಂದಿಲ್ಲ ನಿಕಲ್ ತೂಲೆ ಎಸ್ ಇತ್ತೆ ಉಗ್ರಣ ದುಲೈಡ್ ಶೇಖರಣೆ ಆತಿನಂಚಿತ್ತಿನ ಒಂಜಿ ಆಹಾರ ಪದಾರ್ಥಲೇನು ನಿಗಿಲ್ ಮಾತ ತುಯ್ಯರು ಇತ್ತೆ ನಮ್ಮ ದೇವಸ್ಥಾನದ ಅಂಚಿ ಬರ್ಕನೆ ಯಾನ್ ದೇವಸ್ಥಾನದ ಒಂಜಿ ಟೂರ್ ಮಲ್ಪೆ ಬಂತೆ ಸುರುಕು ದೇವಸ್ಥಾನ ಎಂಚಿ ಇತ್ತಂಡು ಇತ್ತೆ ಏನ ಪೂರ ಬದಲಾವಣೆ ಆತಂಡು ಪನ್ಪಿನವೇನು ಎಂಕಲೆಗ್ ಈ ಒಂಜಿ ದೇವಸ್ಥಾನದ ಕಾರ್ಯದರ್ಶಿಲು ರಮೇಶ್ ಸರ್ ಉಲ್ಲೇರು ಇತ್ತೆ ಆರು ಈ ದೇವಸ್ಥಾನದ ಬಗ್ಗೆ ಇಟ್ಟು ಎಂಕಲೆಗ್ ಮಾಹಿತಿನ ಕೊರೆಗಲೇರು ಸರ್ ನಮಸ್ತೆ ಇತ್ತೆ ಪೋಯಿ ಎಂಕಲೆಗ್ ಈ ದೇವಸ್ಥಾನದ ಒಂಜಿ ಟೂರ್ ಮಲ್ಪವಾಡು ಓಕೆ ಎಸ್ ಸರ್. ಶ್ರೀ ಭಗವತಿ ಅಮ್ಮನ ಪಾದಾರವಿಂದಕ್ಕೆ ವಂದಿಸ ಒಂದು ಬಹುಶಃ ಒಂದು ಮೂಜಿನ ಬ್ರಹ್ಮಕಲಶೋತ್ಸವ ನಮ್ಮ ಕ್ಷೇತ್ರ ನಡಪುನ 1995 ಬೊಕ್ಕ 2014 ಬೊಕ್ಕ 2026ನೇ ವಿಷಯವಿಡಿತ್ತ ನಡಪುನ ಅಂಚಿನಂತ ಮೂಜಿನ ಬ್ರಹ್ಮಕಲಶೋತ್ಸವ ಎಂತ ದುಂಬುದ ಇತಿಹಾಸ ನಿಕಲಿಗೆ ಆಲ್ರೆಡಿ ಗೊತ್ತುಪ್ಪುಡು ದಾಪಣ್ಣಗ ಒಂಜಿ ದೈವಸ್ಥಾನ ಪಡೆದಿತ್ತಿನ ಸ್ಥಾನನು ಇತ್ತೆ ಕ್ರಮೇಣ 2014ನೇ ಇಸವಿಡು ಒಂದು ದೇವಸ್ಥಾನ ಅದು ಪರಿವರ್ತನೆ ನಿಕ್ಕದ ಅದು ಪಣ್ಣಗ ಮುಖ್ಯವಾದ ಸ್ಥಳೀಯ ಭಕ್ತಿರ್ನಕುಲು ನೆಟ್ ಚತುರ್ವರ್ಣದ ಭಕ್ತಿರ್ನಕುಲು ನೆಕ್ ಸೇರ್ದುಲ್ಲೇರು ಒಂದು ತೀಯ ಸಮಾಜದ ದೇವಸ್ಥಾನ ಅಂಡಲ್ಲ ನೆಕ್ ಜಾಸ್ತಿ ಸಹಕಾರ ಕೊರ್ಪಿನ ಕುಲ್ದ ಪಂಡ ಚತುರ್ವರ್ಣದ ಈ ಊರ್ದ ಜನಕುಲ್ ಅವತ್ತಂದ್ರೆ ನೆಕ್ ಸಾಧಾರಣ ಈ ದೇವಸ್ಥಾನಗೂ ನಮ್ಮ ಕುಡ್ಲರ್ದ ಪತಿನ ನಮ್ಮ ಕಲ್ಯಾಣಪುರ ಮುಟ್ಟ ಈ ಕ್ಷೇತ್ರ ವ್ಯಾಪ್ತಿ ಉಂಡು ಅಲ್ಪದಕುಲು ಮಾತಾ ತೀಯ ಸಮಾಜದಕುಲು ಮಾತ್ರ ಅಂದತ್ತು ಮಾತಾ ಜಾತಿದಕುಲ್ಲ ನೆಕ್ ಭಕ್ತಿರದು ಬರೋದು ನಮ್ಮ ಸಾಧಾರಣ ಶುಕ್ರವಾರದ ಅನ್ನ ಸಂತರ್ಪಣೆ ಪ್ರಾರಂಭ 2014 ಅನ್ನ ಸಂತರ್ಪಣೆ ಪ್ರತಿ ಶುಕ್ರವಾರ ಪ್ರಾರಂಭ ಐನೇರ್ದು ಬಕ್ಕ ನಿರಂತರವಾದ ಸಾಧಾರಣ ಪ್ರತಿ ವಾರಲ್ಲ ಒಂಜಿ 400-500 1,000 ಜನ ಬತ್ತದ ಮೂಲ ಅನ್ನ ಪ್ರಸಾದ ಸ್ವೀಕಾರ ಮಾಡ್ತಂದುಲ್ಲೇರು ಅಂಚಾದ ಅಲ್ಪ ಅನ್ನ ಪ್ರಸಾದ ಸೇವೆ ಆಪುಂಡ ಅಲ್ಪ ಕ್ಷೇತ್ರ ಬೆಳವಣಿಗೆ ಆಪಿನೆಕ್ ಪನ್ಪಿನೆಕ್ ಸಸಿತ್ತು ದೇವಸ್ಥಾನ ಪನ್ಪಿಲ್ಲ ಒಂಜಿ ಉದಾಹರಣೆ ಅದು ಕರಿನ ನಮ್ಮ ಅಕ್ಟೋಬರ್ ತಿಂಗಳು ನಮ್ಮ ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಮಲ್ಪೋಡು ಪನ್ಪಿನ ಒಂಜಿ ಸುರೂತ ಮೀಟಿಂಗ್ ಮಲ್ತ ಅಪ್ಪಾಗ ಒಂಜಿ ಯೋಜನೆ ಪಾಡ್ದಿತ್ತ ನಮ್ಮ ಒಂಜಿ 14 ಕೋಟಿ ರೂಪಾಯಿದ ವೆಚ್ಚಡು ನಮ್ಮ ಸಂಪೂರ್ಣ ದೇವಸ್ಥಾನದ ಸಂಪೂರ್ಣ ಅಭಿವೃದ್ಧಿ ಕೈಕ್ ಬೋರ್ಡೈನ ಇಂಚಿನ ಇನ್ಫ್ರಾಸ್ಟ್ರಕ್ಚರ್ ಪೂರ ಬೋರ್ಡ ಅವೇನು ಪೂರ ನಮ್ಮ ರೆಡಿ ಮಲ್ಪೋಡು ಪನ್ಪಿನ ಯೋಚನೆ ಒಂಜಿ 14 ಕೋಟಿ ರೂಪಾಯಿದ ಬಜೆಟ್ ಮಲ್ತದ್ದು ಸಾಧಾರಣ ಬೊಂಬೈದ ಕಮಿಟಿದಕಲು ಬೊಕ್ಕ ನಮ್ಮ ಊರ್ದ ಕಮಿಟಿ ಜೀರ್ಣೋದ್ಧಾರ ಕಮಿಟಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ಪಂಡದ ಪೂರ ಮಲ್ತದ್ದು ಸಾಧಾರಣ ಒಂಜಿ 2,000 ಭಕ್ತರ್ನಕಲೇನು ಸೇರೋದು ನಮ್ಮ ಒಂಜಿ ಕಮಿಟಿ ಮಲ್ತದ ಈ ಕಮಿಟಿ ದಕಲ್ನ ಪೂರಾ ವಿಧಟ್ಲ ಎಡ್ಡೆ ಸಹಕಾರ ಕೊಡ್ತಾರೆ ಮುಖ್ಯವಾದ ಬೊಂಬೈ ಸಮಿತಿ ದಕಲು ನಿರಂತರವಾದ ನಮಗೆ ಬೆರಿ ಸಹಾಯ ಇರ್ತದೆ ಕ್ಷೇತ್ರದ ಈತ ಬೆಳವಣಿಗೆಗೆ ಅಕಲ್ನ ಮಹತ್ತರ ಕೊಡುಗೆ ಉಂಟು ಆತ ಮಾತ್ರ ಅಂತಂದ್ರೆ ನಮ್ಮ
ತೀಯ ಬಂದು ಲಂಚ್ ಉಲ್ಲೇರು ಐತೊಟ್ಟಿಗೂ ಸಮಾಜದ ಪುರಾವರಣದ ಕುಲ್ಲ ಸೇರ್ದು ಇನ್ನು ದೇವಸ್ಥಾನ ಈತು ಎಡ್ಡೆ ಪೊರ್ಲು ಬೆಳಗರೆ ಸಾಧ್ಯ ಮುಖ್ಯವಾದ ಪನ್ಲೆಕ್ಕನೆ ಎದುರ್ದ ಗೋಪುರ ದುಂಬೆಂಚೆತ್ತನ್ ಪಂಡಾಗ ಒಂಜಿ ಎಲ್ಲ ತಿತ್ತು ಡೌನ್ ಆದಿತ್ತು ಮಸ್ತ್ ದೇವಸ್ಥಾನದ ಪಂಪಿನ ಒಂಜಿ ಕಳೆ ಆಯ್ತು ತೋಜೊಂದಿತ್ತು ಐಕ್ ನಮ್ಮ ಆಡಳಿತ ಮುಕ್ತೇಶ್ವರ ನೂತನ ಆಡಳಿತ ಮುಕ್ತೇಶ್ವರ ಚಂದ್ರಶೇಖರ್ ಬೆಳ್ಚಾಡ್ರು ಅರ್ನ ಒಂಜಿ ಯೋಜನೆ ಎತ್ತುಂಡು ಬತ್ತಿ ಕೂಡಲೇ ಒಂದೇನೋ ಒಂಜಿ ಚೇಂಜ್ ಮಲ್ಪುಗ ಒಂಜಿ ಎಡ್ಡೆ ದೇಕಿ ಕೊರಕ ಪಂಪಿನ ಉದ್ದೇಶಡು ಎದುರ್ದ ಗೋಪುರ ಬೊಕ್ಕ ಪಿರೋದ ಗೋಪುರ ಮಾತ್ರ ಚೇಂಜ್ ಮಲ್ಪುಂಡು ಪಂಡದ ಒಂಜಿ ಯೋಚನೆ ಬರ್ತುಂಡು ಅವು ಬೊಕ್ಕ ಕೆಲಸ ಮಲ್ಪಂದು ಪಂಡಗ ಉತ್ಸಾಹ ಜಾಸ್ತಿ ಅನ್ಕೊಂಡು ಜಾಸ್ತಿ ಅದು ನಾಲ್ಮೈತ ಗೋಪುರಗುಲ ಎಡ್ಡೆ ಕಾರ್ನಿಶ್ ವರ್ಕ್ ಐಕ್ ಒಂಜಿ ಉತ್ತಮ ಡಿಸೈನ್ ನಿಗಲಿ ಅನೇಕ ದೇವೇರ್ ನಗಲ್ನ ಮೂರ್ತಿ ಗಣಪತಿನ ಮೂರ್ತಿ ಲಕ್ಷ್ಮೀನ ಮೂರ್ತಿ ಪೂರಾ ದೇವೇರ್ ನಗಲ್ನ ಒಂಜಿ ಮೂರ್ತಿ ನಲ್ಪ ಕುಲ್ಲಾದ ಐಕು ವಿವಿಧ ಬಣ್ಣಲೆನ್ ಪೂರ ಕೊಡ್ದು ಒಂದೊಂಜಿ ಬಾರಿ ಅಟ್ರಾಕ್ಷನ್ ತೂಪಿನ ಕಲೆಗಳ ಒಂಜಿ ದೇವಸ್ಥಾನ ಹೋಗು ನಂಚಿನ ಫೀಲ್ ಬರ್ಪಿಲೆಕ್ಕ ಮುಲ್ಪ ಮಲ್ತಂದು ಉಲಾಯ್ಪೋಯ್ತು ನಿಕುಲು ದುಂಬುದ ಗರ್ಭಗುಡಿ ತೂದುಪರ್ ಮರತ ಗರ್ಭಗುಡಿ ಎತ್ತುಂಡು ಗರ್ಭಗುಡಿತ ಹೊರ ಕವಚ ಎತ್ತುಂಡು ಐಕ್ ಇತ್ತಾಳದ ಹೊದಿಕೆ ಎತ್ತುಂಡು ಇತ್ತವೇನು ಸಂಪೂರ್ಣ ದೆತ್ತದು ಇತ್ತ ಬೇತನೆ ಹೊಸತ್ತಾದ ನೂತನ ಮಿಂಚುನ ಒಂಜಿ ಬಂಗಾರದ ಶೈನ್ದ ಒಂಜಿ ಹೊದಿಕೆನ್ ಮಲ್ತದೇನು ಒಂದಕ್ಕೆ ಮುಖ್ಯ ಕಾರಣ ಏಳೂರ ಗುರ್ಕಾರ್ನಕುಲು ಏಳೂರ ಗುರ್ಕಾರ್ನಕುಲು ಹೋದ ಬೊಕ್ಕ ನಮ್ಮ ಅಟ್ಟು ಒಂಜಿ ಎಡ್ಮ ಸಂಗೊಲುಲ್ಲ ತೀಯ ಸಂಗೊಲುಲ್ಲ ಅಕಲ್ನ ಪೂರ ಸಂಪೂರ್ಣ ಕೊಡುಗೆಡ ಹತ್ರ ಇನಿ ಒಂಜಿ ಮಿಂಚುನ ಗರ್ಭಗುಡಿ ದೇವರಿಗೆಂಚ ಪೊರ್ಲಾತನು ಕರಿನ ವರ್ಷ ನಮ್ಮ ಬಂಗಾರದ ಉತ್ಸವ ಮೂರ್ತಿನ ಮಲ್ತದ ಈ ವರ್ಷಡು ಗರ್ಭಗುಡಿನ ಪೊರ್ಲು ಮಲ್ಪದ ಬಂದಿನ ಆ ಉದ್ದೇಶ ಗರ್ಭಗುಡಿ ಅವಡು ನಮ್ಮ ಧ್ವಜಸ್ತಂಭ ಅವಡು ಒಂದು ಪೂಕಲ್ಲು ಪನ್ಪೇರ್ನಕ್ಕೆ ಒಂದು ಅಂಚನೆ ದೇವಸ್ಥಾನದ ರಡ್ಡು ಒಳ ದ್ವಾರಗ್ಲ ಹೊರ ದ್ವಾರಗ್ಲ ಐಕ್ ಬೊಳ್ಳಿದ ಅವು ಭಕ್ತರ್ನ ಕೊಡುಗೆ ರಡ್ಡಲ ಒಳದ ಗರ್ಭಗುಡಿದ ಒಳದ್ವಾರ ಬೊಕ್ಕ ಹೊರದ್ವಾರ ಅವ್ರು ಅಡ್ಡಲ ಬೊಳ್ಳಿದ ಹೊದಿಕೆ ಮಲ್ತದ್ದು ಅಂಚನೆ ಮಿತ್ತದ ಅದಕ್ಕೆಲ್ಲ ತಾಮ್ರದ ಹೊದಿಕೆನ್ ಮಲ್ತದ್ದು ಬೊಕ್ಕ ಸುತ್ತ ಗೋಪುರಲು ಗೋಪುರದ ಕಾರ್ನಿಶ್ ವರ್ಕ್ ಪೂರ ಈ ಸರಿ ಹೊಸತದು ನಮ್ಮ ಮಲ್ತದ ಬಾರಿ ಪೊರ್ಲ ಅಂದ್ ಸಾಧಾರಣ ಒಂಜಿ ನವೆಂಬರ್ ತಿಂಗಳು ದುಂಬು ಬತ್ತಿನ ಕಲೆಗ್ ಒಂಜಿ ಮೂಜಿ ತಿಂಗೊಲ್ದ ಅಂತರೊಂದು ಒಂದು ಪೂರ ಬೆಲೆ ಅಂದ ಈತ ಯಾನೇ ಒಂಜಿ ಉದಾಹರಣೆ ಏನಕ್ಕೆ ಬಂದ ನಿಂಗೆ ಒಂಜಿ 14 ದಿನ ದುಂಬು ಬರ್ರೆತ್ತಜಿ 14 ದಿನ ಬುರ್ದು ಯಾನಿ ಬತ್ತೀನಿ ಬತ್ತ ತೂಪ ಎಂಕೆ ಶಾಕ್ ಆತನ್ ಬಟ್ ಆ ನಮೂನಿ ದೇವಸ್ಥಾನ ಜಗಮಗ ಬಂದು ಮಿಂಚೊಂದುಂಡು ಅವಲ ಕಮ್ಮಿ ಸಮಯ ಕೊಡುಗೆ ಉಂಟು ಅದು ಬಂದಾಗ ಈ ನೆಲಟುಪ್ಪುನ ಪೊಯ್ಯದ ತೂನಗ ಒಂದು ನಿಕುಲು ತೂಪಿನ ಒಂಜಿ ತಿಂಗಳು ದುಂಬು ಒಂದು ಮಣ್ಣು ಮಣ್ಣು ಪೊಯ್ಯೆ ಒಂದು ಪೂರ ಸಂಪೂರ್ಣ ಪೊಯ್ಯನು ಸಾಧಾರಣ ಒಂಜಿ ಆಜಿನೂದು ಜನ ಸ್ವಯಂ ಸೇವಕರು ಕೆಲಸ ಮಾಡ್ತದ ಪೂರ ಮಣ್ಣನ್ನು ಸಮುದ್ರದ ಬದಿ ಇರ್ದು ಬಂತದ್ದು ಮಣ್ಣನ್ನು ದೆತ್ತದು ಹೊಸ ಪೊಯ್ಯೆ ಪಾಡ್ದಿನ ಒಂದು ಹೊಳೆ ಉಂಟು ದಯಪನ್ನಾಗ ಬ್ರೈಟ್ನೆಸ್ ಜಾಸ್ತಿ ಬೊಕ್ಕ ಇಂಚ ತೋಜಿ ಲೆಕ್ಕನೆ ಈ ದ್ವಾರ ಕಿಟಕಿ ಪೂರ ದುಂಬು ಇತ್ತು ಜಿನತೆ ಗಾಳಿದ ಅಂದ್ ಗಾಳಿಗೆ ತಡೆ ಆದಿತ್ತು ಐತೆ ಒಂದು ಕಿಟಕಿ ಮಲ್ತಿನತೆ ಒಂದು ಪೂರ ಪಸತ್ ಮಲ್ತಿನಿ ಅಂಚನೆ ಮೂಲೊಂಜಿ ಲಾಕರ್ ರೂಮ್ ಮಲ್ತದು ಒಂದೊಂಜಿ ಭಾಸ್ಕರ್ ಸಾಲಿನ ಭಾಸ್ಕರ್ ಸಾಲಿನ ಹಳೆ ಅಂಗಡಿ ಬಂದಿದೆ ಆರ್ನ ಸಂಪೂರ್ಣ ಕೊಡುಗೆ ಲಾಕರ್ ರೂಮ್ ಅವು ಒಂಜಿ ಮಲ್ತದ್ದು ಬೊಕ್ಕ ಒಂದಕ್ಕೆ ನೆಲ ಹಾಸು ಪೂರ ಚೇಂಜ್ ಮಲ್ತಂದು ಗ್ರಾನೈಟ್ ಪೂರ ಚೇಂಜ್ ಮಲ್ತನ ಅಂದ್ ಮೆತ್ತಗ್ಲ ಗೋಡೆಗ್ಲ ಮೆತ್ತದ ಮೀಟದ ಗ್ರಾನೈಟ್ ಪಾಡ್ದು ವಾಲ್ಗ್ಲ ಅಂಚೆ ಫುಲ್ ಗೋಡೆ ಅವಡು ಐತ ಒಂಜಿ ಮಿತ್ತದ ಒಂದು ಅವಡು ಪೂರ ಗ್ರಾನೈಟ್ ಸಂಪೂರ್ಣ ಗ್ರಾನೈಟ್ ಪಾಡ್ದು ಅಂಚೆ ನಲ್ಪತ್ತು ನಮ್ಮ ಆಫೀಸ್ ರೂಮ್ ಎಲ್ಲ ಕಂಪ್ಲೀಟ್ ದೆತ್ತದು ಪೂರ ಚೇಂಜ್ ಮಲ್ತ ಅಂಚೆ ಮಿತ್ತದ ಸ್ಲ್ಯಾಬ್ ಮಿತ್ತಿಡ್ಲ ಆ ಡಿಸೈನ್ ಪೂರ ದುಂಬುಗೋಲ ಎತ್ತಜಿ ಸುತ್ತ ಪೂರ ಡಿಸೈನ್ ಚೇಂಜ್ ಮಲ್ತದೆ ಐಟ್ ಸಂಪೂರ್ಣ ಕಾರ್ನಿಶ್ ವರ್ಕ್ ಪೂರ ಮಲ್ತದೆ ಉಗ್ಗೆಲ್ಲ ಹೊಸತದ ಮಲ್ತೀನಿ ದುಂಬುದ ನಮ್ಮ ತೀರ್ಥಭಾವಿ ಅವೇನು ಸಂಪೂರ್ಣ ದೆತ್ತದು ಶಿಲಾಮಯ ತೀರ್ಥಭಾವಿ ಮಲ್ತೀನಿ ಶಿಲಾಮಯ ಅಂದ ಒಂದುಲ ಒಂಜಿ ಭಕ್ತರ್ನ ಕೊಡುಗೆ ಬಾರಿ ಪೊರ್ಲ ಒಂದು ನಮ್ಮ ಸುರುಟು ಓಲ ಪ್ಲಾನ್ ಇತ್ತ ಉಪ್ಪಂದಿನ ಪೂರ ಸಡನ್ ಇಂಚ ಯೋಚನೆ ಬತ್ತು ನಂಚ ಮಲ್ತ ಭಕ್ತಾದಿಲ್ಲ ಸಪೋರ್ಟ್ ಸೇವೆಕರೊಂದು ಬರ್ತೀರಿ ಬಾರಿ ಶೋಕ ಆಗ್ತದೆ ಶಿಲಾಮಯ ಸಂಪೂರ್ಣ ಶಿಲಾಮಯ ಒಂದು ನಮ್ಮ ತೀರ್ಥಗಾತ್ರ ಒಂದೇ ಬಾವಿದನ್ನೇ ತೀರ್ಥನ ನಮ್ಮ ಯೂಸ್ ಮಾಡ್ತಂದಿಲ್ಲ ಬೇತ ಒವ್ವೇ ಉದ್ದೇಶಕ್ಕೆ ನೀರು ಯೂಸ್ ಆಗ್ತದೆ ತೀರ್ಥದ ಮಾತ್ರ ಒಂದು ಕ್ಷೇತ್ರದ ಆದಿಸ್ಥಳ ಪಂಡದು ಈ ಕಟ್ಟೆನ ಈ ಸರಿ
ಮತ್ತೆ ಪಾಲಿಶ್ ಪೂರ ಮಲ್ತದ್ದು ಚೇಂಜ್ ಮಾಡ್ತೀನಿ ನಾನು ಒಂದು ಪಂಡ ಕರೀನ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಂಬಂಧವ್ರು ಒಂದು ಹೊಸತಾದ ಮಲ್ತೀನಿ ಐಕ್ ಬಡದಿತ್ತು ಅವೇಂದಾಲ ಮಲ್ದಜಿ ಖಾಲಿ ಒಂಚೂರು ಪಾಲಿಶ್ ಮಾಡ್ತದೆ ಕ್ಲೀನ್ ಮಾಡ್ತಿಬಿಟ್ಟು ಒಂದು ನಮ್ಮ ಭಗವತಿ ಸ್ಥಾನದ ಒಂಜಿ ಆದಿಸ್ಥಳ ಸಪ್ತಮಾತ್ರಿಕೆಯರ ಸುರುಟು ಸಸಿತ್ಲು ಬತ್ತದ ನೆಲೆಯಾತಿನ ಜಾಗ ಪಡ್ನ ಪ್ಲಾನ್ ಮಲ್ಪನಾಗ ಈ ಗೋಪುರದ ಪೂರ ದಲ ವ್ಯವಸ್ಥೆದ ಚೇಂಜ್ ಮಲ್ಪನ ಇತ್ತಜಿ ಅಂಡ ಪೂರ ಚೇಂಜ್ ಆನಾಗ ಒಂದೇನು ಪೂರ ಮುಟ್ಟು ಚೇಂಜ್ ಮಲ್ಪಂದೆ ಪೂನ್ ಬಡ್ಸಿ ಬಂದದ್ದು ಸಂಪೂರ್ಣವಾದ ನಮ್ಮ ಗೋಪುರನ ಪೂರ ಕಾರ್ನಿಶ್ ವರ್ಕ್ ಮಾಡ್ತದ ಅವು ಕಾರ್ನಿಶ್ ವರ್ಕ್ ಬಾರಿ ಶೋಕ್ ಉಂಡು ಅವಳ ಲೈಟಿಂಗ್ ಬಂದಾಗ ರಾತ್ರಿ ಪೂರ ತುನ್ನಾಗ ಬಾರಿ ನಮಕ್ ಬ್ರಹ್ಮಕಲಶದಾನಿ ಅವಳ ಯಾನೊಂಜಿ ವಿಡಿಯೋ ಪಾಡುವೆ ನಮ್ಮ ಗಂಗಾರತಿ ಉಂಡತಿ ಆಣಿ ರಾತ್ರದ ಪೊರ್ತುಗಿ ಕಲರ್ ಕಾಂಬಿನೇಷನ್ ಮುಖ್ಯವಾದ ಈ ಕಲರ್ ಕಾಂಬಿನೇಷನ್ ಬಾರಿ ಅಟ್ರಾಕ್ಟಿವ್ ನಮಕ್ ಸಾಧಾರಣ ನಮ್ಮ ಸೌತ್ ವಾ ದೇವಸ್ಥಾನದಲ್ಲ ಈ ಕಲರ್ ಕಾಂಬಿನೇಷನ್ ಬಾರಿ ಪೊರ್ಲಾತಂಡು ಬೈಂದೂರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅವು ಮಾಡೆಲ್ ನಮ್ಮ ಯೋಚನೆ ಮಾಡ್ತಾ ಯೋಚನೆ ಮಾಡ್ತಾ ಆ ಯೋಚನೆ ನಂಗೆ ತುನಗ ಇಂಚ ಬತ್ತುಂಡೆ ಇಂಚ ಅಂದ್ರೆ ಡಿಸೈನ್ ಪಕ್ಕ ನಮ್ಮ ಸ್ವಂತ ಯೋಚನೆ ಡಿಸೈನ್ ಮಾಡ್ತೀವಿ ಒಂದು ಆರ್ಟ್ ವರ್ಕ್ ನಮ್ಮ ಚಂದ್ರಶೇಖರ್ ನಾನಿಲ್ ಪಂಡದ್ ನಮ್ಮ ಬ್ರಹ್ಮಕಲಶೋತ್ಸವದ ಸಮಿತಿದ ಗೌರವಾಧ್ಯಕ್ಷರು ಆರ್ನ ಕೊಡುಗೆ ಆರ್ಟ್ ವರ್ಕ್ ಮಲ್ತಿದ್ರೆ ಮುಲ್ಕಿದ ಒಂದು ಟೀಮ್ ದಕ್ಕಲು ಭಗವತಿ ಅಮ್ಮನ ದುರ್ಗಾ ಪರಮೇಶ್ವರಿ ಭೇಟಿ ಬೊಕ್ಕ ಗೊನೆ ಮುಹೂರ್ತ ಭಂಡಾರ ಬರ್ಪಿನ ನಡಾವಳಿ ಮಹೋತ್ಸವ ಮೂರ್ತಿ ದರ್ಶನ ಒಂದು ಪೂರ ನಮ್ಮ ಸೌತ್ಡು ನಮ್ಮ ಸ್ಪೆಷಲ್ ನಡರಿ ಹಿಡಿದು ತುಂಬಾ ಆಪಿನ ಪೂರ ಚಿತ್ರಣ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಒಂದು ನಮ್ಮ ಯಕ್ಷಗಾನ ಮೇಳದ ಚೌಕಿ ಬಾರಿ ಪೊರ್ಲ ಸ್ಟೇಜ್ ಮಾಡ್ತು ದಿನ ಅಂಚನೆ ದೇವಿನ ಕುಲು ಸಪ್ತಮಾತ್ರಿಕೆಯರ್ ಬರ್ಪಿನ ಒಂಜಿ ದೋಣಿದ ಚಿತ್ರಣ ಬತ್ತಿನ ಕುಲ್ ನಮ್ಮ ಆದಿಸ್ಥಳ ವಿರಾಜಮಾನ ನಮ್ಮ ದಾದ ಅಲ್ಪ ತುಯ್ಯನ ಆ ಮರ ತಡಿಟ್ಟು ಕುಲ್ಲು ದಿನ ಚಿತ್ರಣ ಬಾರಿ ಪೊರ್ಲಾತಂಡು ಅಂಚನೆ ಒಂದು ಕ್ಷೇತ್ರ ಪರಿಚಯ ಏರಣಾಲ ಬತ್ತಿನಗುಲು ಸುರುಕು ಬತ್ತದ ಕ್ಷೇತ್ರ ಪರಿಚಯ ಕ್ಷೇತ್ರದ ಬಗ್ಗೆ ತೆರಿಯೊಂಡಿರ್ತಂಡ ಮುಂದೇನು ಓದಿಯರನ್ನ ಆಡ ಒಂದು ನಮ್ಮ ಸಂಪಿಗೆ ಮರತ ಒಂದು ಪುರಾತನ ಮರನೇ ಒಂದೊಂದು ದೆಪ್ಪನ್ನು ಬಡ್ಸಿ ಬಂದು ಮರ ಒಂಜಿ ದೇವಸ್ಥಾನದ ದೊಡ್ಡ ಅಂದ್ ಅಂಚದ್ ಪಂಡದು ಒಂದೇನು ಅಂಚನೆ ರಿಟೈನ್ ಮಲ್ತದ ಆಯ್ತು ಸುತ್ತ ನೆಟನೆ ರಸ್ತೆ ಬತ್ತಿತ್ತು ಈ ರಸ್ತೆ ನಮ್ಮ ಸಾಧಾರಣ ಒಂಜಿ 30 ಫೀಟ್ ಆಕಾರ ಅಂಚಿದ ಸೈಡ್ ಅಲ್ಪದ ನಮ್ಮ ಜಾಗಡೆ ಐತು ಜಾಗಿತ್ತು ನಂದು ಗೊತ್ತಾವಂದಿತ್ತು ಜೀನಿ ಬತ್ತ ತೂವನಾಗ ಎಂಕ್ ಶಾಕ್ ಆಂಡ್ ಈತು ಪುರ ಆತಂಡು ವಿಡಿಯೋ ತಗೊಂಡಿತ್ತ ಅಣ್ಣ ಗೊತ್ತಾವಂದಿತ್ತು ಜೀತು ಮಲ್ಲ ಜಾಗ ಆತಂಡು ಈತು ಒಂಜಿ ಮಲ್ಲ ಪ್ರೋಗ್ರಾಮ್ ಅನ್ಕೋಲಿ ಯೋಗ ದಿನಾಚರಣೆ ಅವಡು ಒಂಜೆರಡು ಸಾವಿರ ಜನ ಕುಲ್ದು ಆತ ಮಲ್ಲ ವಿಶಾಲವೈನ ಅಂಚಿತ್ತಿನ ಜಾಗ ಓಪನ್ ಸ್ಟೇಜ್ ಅಂದು ಬಾರಿ ಪೊರ್ಲಾತಂಡು ಒಂದು ಎಂಡ ದುಂಬುದ ವಿಡಿಯೋಸ್ ಇತ್ತಂಡೆ ಅನ್ ಪಾಡುನ ಪ್ರಯತ್ನ ಮಲ್ಪೆ ದುಂಬು ಇಂಚ ಎತ್ತಂಡು ಇತ್ತು ಇಂಚ ಆತಂಡು ಪನ್ಪಿನ ಒಂಜಿ ಏತ್ ವರ್ಕ್ ಆತನ ಆಮೇಲೆ ಒಂದು ಮಲ್ದೇರ್ ಗಾರ್ಡನಿಂಗ್ ಅವಲ ಶೋಕ್ ಆತನ ಅಪುರ ಲಾಸ್ಟ್ ಮೂಮೆಂಟ್ ಡಿಸಿಷನ್ ಅತೆ ಒಂದು ಲಾಸ್ಟ್ 3 days ಅದೇ ಇತ್ತೆ ನಮ್ಮ ಫುಲ್ ದೇವಸ್ಥಾನ ಏತ್ ಎಕರೆ ಉಂಡು ಒಂದು 1 ಎಕರೆ 91 ಸೆನ್ಸ್ ಒಂದು ಸಾಧಾರಣ 2 ಎಕರೆ ಜಾಗ ನಮ್ಮ ದೇವಸ್ಥಾನದ ಜಾಗ ಸಂಪೂರ್ಣ ದೇವಸ್ಥಾನದ ಅಡಿ ಬುಡ್ದು ಪೂರ ಟೋಟಲ್ ಭಾರಿ ಶೋಕ್ ಆತನ ಬಲೆ ಯಾನ್ ಈತೆ ಬನ್ಪಿನಿ ಅನ್ನ ಒಂಜಿ ಸಬ್ಸ್ಕ್ರೈಬರ್ ನಗಲೆಗ್ ಮಸ್ತ್ ಜನಕ್ಕಿತ್ತೆ ಬರ್ರೆ ಆ ಒಂದು GP ಪರ ಉರುಡುಪು ನಗಲೆ ಅಗುಲು ಅಗಲಡೆ ಅನ್ ಏನ ಅನ್ಪಿನ ನೆಡ ಎಲ್ಲೆಂಜಿ ನನ್ನ ಭರಣಿ ಮಹೋತ್ಸವ ಉಂಡು ಏಪ್ರಿಲ್ 10 ಆ ಒಂಜಿ ಏಪ್ರಿಲ್ 10 ನಡಪು ನಂಚಿತ್ತಿನ ಭರಣಿ ಮಹೋತ್ಸವಗ್ಲ ನಿಕ್ಕುಲು ಬಲೆ ಎಂಕಲ್ಲ ಈ ಒಂಜಿ ಅಪ್ಪೆ ಭಗವತಿನ ಆಶೀರ್ವಾದನು ಪಡೆಯೊಲ್ಲೆ ಅನ್ಪನೊಂದು ಯಾನ್ ಈ ಒಂಜಿ ವಿಡಿಯೋ ನಾನು ಇಡಿಗೇನ್ ಮಲ್ತೊಂದುಲ್ಲೆ ಅಂಚೆನೆ ನಮಕ್ ಸಂಪೂರ್ಣ ಮಾಹಿತಿನ ಕೊರಿಯರ್ ಈ ಒಂಜಿ ದೇವಸ್ಥಾನದ ಬಗೆಟ್ ನನಾತ್ ಯಾನ್ ಎಂಕ್ ಎದಪುರ ಪ್ರಯತ್ನ ಮಲ್ಪೆ ಮಸ್ತ್ ಸಲ ಬತ್ತದ ಈ ಒಂಜಿ ದೇವಸ್ಥಾನದ ಚಿತ್ರಣ ಕೊರೆಗೆ ನನ್ನ 4 ದಿನ ಇತ್ತೀನಿ ಮಾರ್ಚ್ 4 ಐನ್ ಆಜಿ 7 ಎಡಮ ತಾರೀಕು ದಾಣಿ ಗಂಗಾರತಿ ಒಂಜಿ ನೆರವೇರಿಕೆ ಅವರಿಗುಂಡು ಬ್ರಹ್ಮಕಲಶೋತ್ಸವ ದಾಣಿ ಆ ಒಂಜಿ ಬ್ರಹ್ಮಕಲಶೋತ್ಸವದ ವಿಡಿಯೋ ನಾನು ಮಲ್ಪನ ಚಿತ್ತಿನ ಪ್ರಯತ್ನ ಮಲ್ಪ ಇತ್ತೊಂದು ಮಾರ್ಚ್ 4 ಹಿಡ್ದವರ ಮಾರ್ಚ್ 4 ಈ ಒಂಜಿ ವಿಡಿಯೋ ನಾನು ಅಪ್ಲೋಡ್ ಮಲ್ಪನ ಒಂಜಿ ಪ್ರಯತ್ನ ಮಲ್ಪೆ ಮಾತೆರ್ಲ ಕಾತುರೋಡು ಕಾತೊಂದುಲ್ಲೇರು ಈ ಒಂಜಿ ದೇವಸ್ಥಾನದ ವಿಡಿಯೋ ಅಂತುವರೆಗೆ ತುಕ ಮಾಹಿತಿ ಕೊರ್ನೆಕಿರಿ ಧನ್ಯವಾದ.